ನಮಸ್ತೆ, welcome back. ಇನಿ ಯಾನ್ ಮಿನಿ ವ್ಲಾಗ್ ಮಲ್ತೊಂದುಲ್ಲೆ. ದಾಯೆ ಪಂಡ ಇನಿ ನಿಕಲೆನ್ ಮಾತೆರೆನ್ಲ ಯಾನ್ ಕತಾರ್ಡ್ ನಡತೊಂದು ಉಪ್ಪುನ ಇಂಟರ್ನ್ಯಾಷನಲ್ ಕೈಟ್ ಫೆಸ್ಟಿವಲ್ಗ್ ಲೆತೊಂದು ಪೋವೊಂದುಲ್ಲೆ. ಪೋನಗನೆ ಎಂಕಲೆಗ್ ಆನ್ the way ಒಂಜಿ ಅನ್ಎಕ್ಸ್ಪೆಕ್ಟೆಡ್ ಸರ್ಪ್ರೈಸ್ ಇತ್ತುಂಡು. ದಾದ ಪಂಡ, ತೂಲೆ ಗೈಸ್, ಉಂದುವೆ ಪ್ಲೇಸ್. ಎಂಕಲೆಗ್ ಇನಿ ಸರ್ಪ್ರೈಸ್ ಮಲ್ದಿನ ಪ್ಲೇಸ್ ಪಂಡ ಉಂದುವೆ. ಏತ್ ಬ್ಯೂಟಿಫುಲ್ ಆಯಿನ place. Sides colour colour buildings, bridge, ಬ್ರಿಡ್ಜ್ದ ಬರಿಟ್ ಉಪ್ಪುನ ನೀರು, ಆ ನೀರ್ದ ಮಿತ್ತ್ ತೇಲೊಂದು ಉಪ್ಪುನ ಕ್ರೂಸ್ ಶಿಪ್. ಎನ್ನ ಲೈಫ್ ಡ್ಯಾಮ್ ಫಸ್ಟ್ ಟೈಮ್ ಕ್ರೂಸ್ ಶಿಪ್ ತೂವೊಂದುಪ್ಪುನು. ಅವುಲ ಈತ್ ಕೈತಾಳ್ಡು, ಈತ್ ಡೀಟೇಲ್ ಆದ್. ವಾವ್, ಏತ್ ಬ್ಯೂಟಿಫುಲ್! ಇನಿದ ನಮ್ಮ ಲೊಕೇಶನ್ ನಮ್ಮನ್ ಈತ್ ಬ್ಯೂಟಿಫುಲ್ ಆಯಿನ ಪ್ಲೇಸ್ ಲೆತೊಂದು ಪೋಪುಂಡು ಪಂಡದ್ ಎನ್ನದಿಜ್ಜಾಂಡ್. ಆಂಡ ನಮಕ್ ಇನಿ ಮೂಲೆ ಮಸ್ತ್ ಟೈಮ್ ಸ್ಪೆಂಡ್ ಮನ್ಪೆರೆ ಟೈಮ್ ಇಜ್ಜಿ. ದಾಯೆ ಪಂಡ ನಮ್ಮ ಲೊಕೇಶನ್ ಇನಿ ಉಪ್ಪುನಿ ಬೇತೆ ಕಡೆ. So let's go. ಕತಾರ್ಡ್ ಜನಕಲೆಗ್ ಎಂಟರ್ಟೈನ್ಮೆಂಟ್ ಕೊರ್ರೆಗೋಸ್ಕರ ಇಂಚೆನೆ ಅಲ್ಪ ಅಲ್ಪ ದಾದಾಂಡ್ಲೊಂಜಿ ಪ್ರೋಗ್ರಾಮ್ ನಡತೊಂದುಪ್ಪುಂಡು. ಅಂಚ ಈ ತಿಂಗೊಳ್ಡು ಕೈಟ್ ಫೆಸ್ಟಿವಲ್ ಪ್ರೋಗ್ರಾಮ್ ನಡತೊಂದುಂಡು. ಅವ್ಲ ಶುರುವಾದ್ 9 ಡೇಸ್ ಆಂಡ್. ಎಂಕಲ್ ಇನಿ ಬೈದಿನಿ ಲಾಸ್ಟ್ ಡೇ. ಕೈಟ್ ಫೆಸ್ಟಿವಲ್ ರಾತ್ರೆಗ್ ತೂಯೆರೆಗ್ಲಾ ಪೊರ್ಲು, ಪಗೆಲುಗು ತೂಯೆರೆಗ್ಲಾ ಪೊರ್ಲು. ಪಗೆಲುಡಾಂಡ ನಮಕ್ ಒವಾ ರೀತಿದ ಗಾಳಿಪಟನ್ ರಾಪವೊಂದು ಉಲ್ಲೆರ್ ಪಂದ್ ತೂವೊಲಿ. ಒವಾ ಡಿಸೈನ್ ದ ಒವ್ ಆನಿಮಲ್ಸ್, ಬರ್ಡ್ಸ್, ಒವಾ ನಮೂನೆದ ರಾಪವೊಂದು. ಆಂಡ ರಾತ್ರಿಡ್ ನಮಕ್ ಅವೆನ್ ಪೂರ ಫೈಂಡ್ ಮನ್ಪೆರೆ ಒಂತೆ ಬಂಗ. ಮುಲ್ಪ ನಿಕುಲು ತೂವೊಲಿ, ಒವಾ ನಮೂನೆದ, ಒವಾ ವೆರೈಟಿ ವೆರೈಟಿದ ಗಾಳಿಪಟನ್ ಮಿತ್ತ್ ಮಿತ್ತ್ ಬುಡ್ತೇರ್. ಐಟ್ ಕೆಲವೊಂಜಿ ನಮ ಎನ್ನೆರೆ ಸಾಧ್ಯ ಇಜ್ಜಿ, ಇಂಚಿನ ಗಾಳಿಪಟಲ ಬುಡ್ರ ಆಪುಂಡ ಪಂದ್ ಎನ್ನುಂಡು. ಉಂದೆನ್ ಪೂರ ತೂನಗ ಎಂಕುಲು ಎಲ್ಯ ಉಪ್ಪುನಗ ನ್ಯೂಸ್ ಪೇಪರ್ಡ್ ಗಾಳಿಪಟ ಮಂತ್ ಬುಡ್ತಿನ ಪೂರ ನೆನಪು ಬರೋಂದಿತ್ತು ಎಂಕಲೆಗ್. ಬೊಕ ಮುಲ್ಪ ಜೋಕುಲೆನ ಪ್ಲೇ ಗ್ರೌಂಡ್ ಲ ಉಂಡು. ಬೊಕ ಅಲ್ಪ ಅಲ್ಪ ಗೇಮ್ಸ್ ಪೂರ ಉಂಡು. ಕೈಟ್ ಫೆಸ್ಟಿವಲ್ ತೂವೆರೆಗ್ ಫ್ರೀ ಎಂಟ್ರಿ. ಆಂಡ ಜೋಕುಲ್ನ ಪ್ಲೇ ಗ್ರೌಂಡ್ ಯೂಸ್ ಮನ್ಪೆರೆಗ್ ನಮಕ್ ಪೇಮೆಂಟ್ ಮನ್ಪೆರೆ ಇತ್ತುಂಡು. ಬೊಕ ಗೇಮ್ಸ್ ಪೂರ ಗೊಬ್ಬೆರೆಗ್ಲ ಪೇ ಮನ್ಪೊಡು. ಮುಲ್ಪ ಗಾಳಿಪಟನ್ ಏರ್ ಬೋಡಿತ್ತ್ಂಡಲ ಬುಡೊಲಿ. ಮುಲ್ಪ ಅಲ್ಪ ಅಲ್ಪ ಶಾಪ್ ಪೂರ ಇತ್ತುಂಡು, ಮಾರೊಂದಿತ್ತೆರ್ ಗಾಳಿಪಟ. ನಮ್ನೆ ನಮ್ನೆದ ಗಾಳಿಪಟ ಇತ್ತುಂಡು. ಏರ್ ಬೋಡಿತ್ತ್ಂಡಲ ದೆತ್ತೊಂದು ಗಾಳಿಪಟ ರಾಪಾವೊಲಿ. ಅಂಚ ಎಂಕಲ್ನ ಇನಿತ ಡೇ ನಿ ಅಂಕಲ್ ಕೈಟ್ ಫೆಸ್ಟಿವಲ್ ಎಂಜಾಯ್ ಮಂತ. ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ. Lots of love, tata, bye bye.